ನಮಸ್ತೆ ಮಂತೆರೆಗ್ಲ ಎನ್ನ ಪುದರ್ ಬೊಯ್ಯ ಜೋಕ್ಲೆಗೆ ನೀ ದಿಷ್ಟಿ ಎಂಚ ದೆಪ್ಪುನೊಂದು ಪಂದು ಕೊಡ್ತಾನೆ. ಫಸ್ಟ್ ಉಪ್ಪು, ಬೆಳ್ಳುಳ್ಳಿದ ಚೋಳಿ, ನೀರುಳ್ಳಿದ ಚೋಳಿ ಮುಂಚೆ ತೊಟ್ಟು ಈತು ಪುಂಡಿ ಬತ್ತು ಅರಿಗೊಳತ್ಬೋದು ಮೂಸತಿ ಅರಿಗೊಳತ್ತದು ದಿಕ್ಕೆಲ ಪಾಡು ಪಡೆಯಕ ಚೂರು ಕರಿಲ ಚೂರು ಮೊಂಜಲ ಮುಂಡ ಪಾಡು ಅವು ಜೋಕ್ಲಿನ ದಿಷ್ಟಿ ಪೋಪು ಐದು ಬೊಕ್ಕ ಮೈನದು ಕಯರ್ದಪ್ಪು ಸೊಂಟು ದಿಯೋಡಿ ಅಂಚಿಂಚು ಪೋನ ಜೋಕ್ಲಿ ಪೋನಾಗ ಒಂದೀರೆ ದಿಷ್ಟೀರೆ ಪನ್ಪೆರು ಬೊಕ್ಕ ಒಂಜೊಂಜಿ ಊರುಡು ಒಂಜೊಂಜಿ ಕುದರ್ ಪನ್ಪೆರು ಯಾನು ಇಂಚನೆ ಪನ್ಪೆರು ದಿಷ್ಟಿ ದೆಪ್ಪು ನೀರೆ ಅಂದೆ ಕುರಿ ನೀರು ಮಲ್ತಿತ್ತೆ ಮಂಜಲು ಸುಣ್ಣ ಪಾಡ್ ಮಿಕ್ಸ್ ಮತ್ತು ತೋಜದೆ ಈತುಂಡು ಒಂದು ಇಂಚ ಹತ್ತದು ಮೂಜಿ ತಪ್ಪು ಹತ್ತದು ಮೂಸ ತೀಸುಡು ದುಂಬರ ಪಿರೋರ ಅದಕ್ಕೆ ಅರಕರತ್ತದು ಜೋಕ್ಲ ಒಂದು ಬೊಟ್ಟು ಪಾಡ್ದು ಗುಚ್ಚಿನ ಕೊಂತುಂಡು ಮಜ್ಜಿ ಪಾಡು ನೆಕ್ ಮಜ್ಜಿ ಪಾಡ್ದು ಮೂಸು ತುಂಡು ಮತ್ತು ಅರರತ್ತದು ಗುಚ್ಚಿನ ಅಂಡು ಮೂಜಿ ಗೋಡಿ ಸಾದಿ ಪೋಪು ಗುಚ್ಚಿನ ಅಂಡು ಈತೆ ಸಿಂಪಲ್ ಜೋಕ್ಲಿನ ದಿಷ್ಟಿ ಪೋಪು ನಿಮಗೆ ಇಷ್ಟ ಲೈಕ್ ಮತ್ತು ಶೇರ್ ಮಾಡಿ ಸಪೋರ್ಟ್ ಕೊಡಿ ಹಚ್ಚಿ ಮನೆ ಮದ್ದು ಪನ್ಕ ಕಪ ನೀರಾರ ಮಲ್ಲ ಹಾಕ್ಲಿಲ್ಲ ಎಲ್ಲಿ ಹಾಕ್ಲಿಲ್ಲ ಬಾರ್ಸೋಕುದೊಂಜಿ ಮದ್ದು ಏನು ಮತ್ತು ಅವಳು ಪನ್ಪೆನ್ ಶುಂಠಿ ನೀರುಳ್ಳಿ ಲಿಂಬೆದ ಗೋಡು ಸಣ್ಣ ಮೂರೋಡು ಗೆಡ್ಡೆ ಮುಂಚಿ ಇದು ಬಗೆಡ್ಬೇಕು ಮಂಜಲ್ ಫಸ್ಟಿಗೆ ಗ್ಯಾಸ್ ಬತ್ತಾಗ ಕೊಂಚಮ್ ನೀರು ಪಾಡುಗ ನೀರು ಸರಿ ಕೊದ್ದಾಡು ಉಗುರು ಬೆಚ್ಚ ಅನ್ನಾಗ ಒಂದು ನಮ್ಮ ರೆಡಿ ಮಲ್ತೀತನ್ನ ಎಡ್ಡೆ ಮುಂಚಿ ಏತ್ನಿಕ್ಲೆ ಏತ್ ಬೋಡಾತು ಬೊಕ್ಕ ಶುಂಠಿ ಒಂದು ತುಂಡು ಬೊಕ್ಕ ನೀರುಳ್ಳಿ ಬೊಕ್ಕ ಲಿಂಬೆದ ಪರ್ದು ಒಂಜಿ ಮಲ್ಲ ತುಂಡು ಲಿಂಬೆ ಈಟ್ ಮತ್ತು ಪಾರ್ದು ಒಂಜಿ ಕಷಾಯ ಕಪ ನೀರಾರ ಮಲ್ಲ ಹಾಕ್ಲೆಗ್ಲ ಎಲ್ಲ ಜೋಕ್ಲೆಗ್ಲ ಬಾರ್ಶೋ ಕಾಪ್ನೊಂದು ಮರ್ದು ನಿಕ್ಲವರ ಮಲ್ತು ತೂಲೆ ಮರ್ದೊಂದು ನಿಕ್ಲು ಇಷ್ಟ ಅಂಡ ಲೈಕ್ ಮತ್ತು ಶೇರ್ ಮನ್ಪ್ಲೆ ಮಾಂತೀರಿಗ್ಲ ನೀರುಳ್ಳಿ ಪಾಡುಗ ಬೆಚ್ಚಾಂಡು ನೀರುಳ್ಳಿ ಪಾಡುಗ ಶುಂಠಿ ಪಾಡುಗ ಶುಂಠಿ ಎಡ್ಡೆಮುಂಚಿ ಪೊಡಿ ಲಿಂಬೆದು ಸಣ್ಣ ಮೂರೋಡು ಅಂಚನೆ ಬೇಯಿನಾಗ ಮಂಜದ ಪುಡಿ ಪಾಡುಗ ಈಗ ಎಡ್ಡೆ ಮುಂಚೆ ಏತು ಖಾರ ಬೋಡು ಆತು ಶುಂಠಿ ಲಂಚನೆ ಏತು ಬೋಡು ಆತು ಜೋಕ್ಲೆ ಎಂಡ ಚೂರು ಸರಿ ಕೊದ್ದಿನತೆ ಅರ್ಥ ಪರ್ನಾಂಡು ಏತು ಜೋರು ಕಪ ಎತ್ತುಂಡಲ್ಲ ನೀರು ಅದು ಬೋಪುಂಡು ಎಲ್ಲ ಮರ್ದು ಕೊನತ್ತುನಲ್ಲ ಕಮ್ಮಿ ಆಪುಜತ ಕಪ ನಿಕ್ಲೆ ಒಂದೊಂಜಿ ಮದ್ದು ಮನೆ ಮದ್ದು ಮಲ್ತು ತೂಲೆ ಬಂದು ಮಲ್ಪುಗ